ಹಳೆಂಚ ಫುಲ್ ಡ್ರೆಸ್ ಪಾಡ್ತೆ ನಾನು ಜಾಸ್ತಿ ಅದು ಮಾಮಿನ ಇಟ್ಕೋತೀನಿ ಐಕೆ ಪನ್ಪಿನ್ ಮಾಮಿನ ಬೆಲ್ಲ ಬಂದು ഞാൻ പനി പൊക്കാത്ത ഈരാതി കണ്ടറേ ഇത് ഏ കടലടെ നോക്കുന്നുണ്ട് ബാർക്ക് സർ पनीरा हाँ पनीर ಗುಡ್ ಈವ್ನಿಂಗ್ ಮಾಡ್ತಾರೆ ಇಲ್ಲ ಎನ್ಕೊಲಿ ನೀವು ದೂರ ಪೊರಪಿದಾಗಿ ಗೊತ್ತುಂಡೆ ಇಲ್ಲೊಕ್ಕೆಲಗು ಸೊ ಯಾನ್ ರಪ್ಪ ರಪ್ಪ ರೆಡಿ ಆಪ ಇಲ್ಲೊಕ್ಕೆಲಗತ್ತು ಸಾರಿ ಬಾಲೆ ತೊಟ್ಟಿಲ್ಗವಿ ಸೊ ಯಾನ್ ರಪ್ಪ ರಪ್ಪ ರೆಡಿ ಆಪ ರೆಡಿ ಆದ ಬೊಕ್ಕ ದಿಕ್ಕುವೆ ಫೈನಲಿ ಯಾನ್ ರೆಡಿ ಆಯ ತುಲೆ ಎಂಚ ಪೊರ್ಲು ತೋಜೊಂದುಲ್ಲೇನೆ ಆಂಡ್ ರೆಡಿ ಆಯ್ತು ಹಳೆಂಚ ಫುಲ್ ಡ್ರೆಸ್ ಪಾಡ್ತೆ ಮಾಮಿನ ಫ್ರೆಂಡಿನ ಪುಳ್ಳಿನ ಬಾಲೆ ತೊಟ್ಟಿಲೇನೆ ಸೊ ಅಂಚ ನಾನು ಜಾಸ್ತಿ ಅದು ಮಾಮಿನ ಇಟ್ಕೋತೀನಿ ಐಕೆ ಪನ್ಪಿನ್ ಮಾಮಿನ ಬೆಲ್ಲ ಬಂದು ಏನು ನಾರು ಉಡೇಗ್ಲಲ್ಲಿ ತೋಪುತ್ತೀರು ಅಂಚ ಅದು ಪಾಪ ಮಾಮಿಯಲ್ಲೇ ತುಂಬೋತೀನಿ ಆರು ಓರ್ ಪೋಪಿರ್ ಅವಳು ಯಾನು ಉಪ್ಪುವೇನೆ ಸೊ ನಾನು ಹೋಯಿ ಎಂಚ ತೋಜಂದಿಲ್ಲ ಪೊರ್ಲು ತೋಜುವೇನೆ ಎನ್ನ ಕಂಡ ನಡಕೆ ಏನಿದೆ ನೆಂಚ ತೋಜು ಬಂದು ಎಂಚ ತೋಜು ಬೈ ಬಿಡ್ಲಿ ഞാൻ പനി പൊക്കാത്ത ഈരാതി കണ്ടറേ ഇത് ഏ കടലടെ നോക്കുന്നുണ്ട് ബാർക്ക് സർ ഇത് പണ്ടരാ ഇത് ಯಾನೇ ಅದಕ್ಕೆ ಯಾನೆ ಕಾರ್ ಮುಂದೆ ಈ ರೋಲ್ ಪಂಡಿತ್ತೆ ಯಾನ್ ಕೇನ್ ನೀರಿಟಾ ಪೊರ್ಲು ತೋದಿದ್ದೇನೆ ಎದಕ್ಕೆ ಪನ್ನೀರ್ ಯಾನ್ ಕೇನಿ ಬೊಕ್ಕ ಪನ್ನೀರ್ ಅವ್ನು ಯಾನ್ ಪಿದಾಡು ಪ್ರೊಫೈಡ್ ವಾ ಏತು ಪೊರ್ಲು ತೋಜು ಅಂಚು ಪ್ರೊಫೈಡ್ ಅದಕ್ಕೂ ಸೇರ್ಕೊಂಡು ಒಂದು ಯಾನೆ ಬದುಕಿ ಯಾನ್ ಎಂಚ ತೋಜಂದಿಲ್ಲ ಈ ಎಂಚ ತೋಜೋದಿಲ್ಲ ಚಿಕ್ಕಿನ ಕಂಡನೇ ಗೊತ್ತಿದ್ದೆ ನಾನು ಹೆಂಗಿದ್ದೀರ ಯಾಕೆ ಓಸಿಯ ಯಾಕೆ ಓಸು ಬಿಟ್ಟಿದ್ದಾಳೆ ಓಸು ಜೀವನ ಲೇಸು ಮಾನವ ಅಂಚ ನೀನ ಗಂಟು ಬಲ್ಲೆ ಪಂಡ ಪೋಯ್ ನೆಂಜ ಬರ್ತದೆ ಈ ನೆಂಜ ಬಾಲೆನ ನೆಂಜ ಬರ್ತಾರೆ ಬಕ ಇಲ್ಲ ಅಂಚಿನ ಬಂದ್ರೆ ಬೆಲ್ಲಿ ಗೈಸ್ പോയി നമ്മൾ ഇട്ട് പോകുന്നില്ല നമുക്ക് ಒಂಜಿ ರಿಕ್ಷಾದಾಗುಲ್ಲ ಉಂತಾ ಒಂದಿತ್ತು ಜೇರು ಎಂಕಲೆಗ್ ಕಾತು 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 ಸಾಕಾದು ಪೋಂಡು ಬೊಕ ಎಂಚಲ ಲಾಸ್ಟ್ಗೆ ಒಂಜಿ ರಿಕ್ಷಾದಾಯೆ ಎಂಕಲೇನು ಲೆತೊಂ ಪೋಯೆ ಬುಡ್ಪೆ ಬಂಡೆ ಬೊಕ ಎಂಕುಲು ಪೋಯ
ಬಾಲೆ ತೊಟ್ಟಿಲು ಮುಗಿದು ಪಿರ ಬರೊಂದುಲ್ಲ ಮಾಮಲ ಬತ್ತಿತ್ತೇರು ಅಂಚ ಮಾಮ ಎದುರುಡು ಮಾಮಿ ಬೊಕ್ಕ ಲಾಸ್ಟ್ಗ್ ಮರ್ಮಲ್ ಯಾನು ಮಾಮ ಬೊಕ್ಕ ಮಾಮಿನ ಬಾಡಿ ಗಾರ್ಡ್. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಸೊ ಇತ್ತೆ ಯಾನು ದೂರ ಪೋಪಿನ ಪಂಡ ಎಂಕೆ ಗೊತ್ತುಜಿ ಅನ್ ದೂರ ಪೋಪಿನ ಪಂಡ ಸುಮಾರು ದಿನ ಅಂಡ್ ವಿಡಿಯೋ ಮಲ್ತದು ಇತ್ತೆ ವಾಯ್ಸ್ ಕೊರೊಂದುಲ್ಲೆ ಅಂಚೆ ದೂರ ಪೋಪಿನಿಂದ ತೂಕ ಒಂದು ವಿಡಿಯೋಡು ಗೊತ್ತಾಪುಂಡು. ಸೊ ಇತ್ತಲೆ ಗಡಿ ಫ್ರೂ ಆವೊಂದುಂಡು ಯಾನು ಮಾಮಿನ ಬೀಲ ಪಂದ್ ಅರ್ನ ಪಿರಾವುಡೆ ಪೋವೊಂದುಲ್ಲೆ ಯಾನು. ಹವಿನೇ ಕರ್ಬೂಜನೆ ಎಂಕುಲು ಮೀನು ಕಂಡ್ರೆ ಓದ್ತೀನಿ. ಮೀನು ಪತ್ತೊಂಬತ್ತ ಇತ್ತೆ ಮೀನು ಪತ್ತೊಂಬತ್ತದು ನೆಕ್ಸ್ಟ್ ಎಂಕುಲು ತೆಕ್ಕರೆಗೆ ತೊಂದಿತ್ತ ಯಾನು ಒಂದು ಸೈಡ್ ತೆಕ್ಕರೆಗೆ ಉಪ್ಪು ಖಾರ ಪಾಡ್ದು ತಿನ್ನೊಂದಿತ್ತೆ ಪಾಪ ಮಾಮಿ ಮೀನು ಮಲ್ತು ಅಂತೇರು. ಸೊ ಮಕ್ಕದ ಪ್ರಜ್ಞಾನೆ 3 days later. ನಿಜ ಪಂಡ ಎನ್ನ ಬ್ಲಾಗ್ಡು ಒಂಜೇ ಡ್ರೆಸ್ ದಾದ ಬಂದು ಗೊತ್ತುಜ್ಜಿ ಪಂಡ ಯಾನು ವೀಡಿಯೋ ಮಲ್ಪುನಾನಿ ಅವೇ ಡ್ರೆಸ್ ಪಾಡು ಅಂತೀನಿ ಪಂಡ ವೀಡಿಯೋ ಮಲ್ಪೋಡು ಬಂದತ್ತು. ಸೊ ಯಾನು ಯಾಪ ವೀಡಿಯೋ ಮಲ್ಪುವೆ ಅದಕ್ಕೆ ಡ್ರೆಸ್ ಪಾಡು ಅಂತೀನಿ ಮಾತ್ರ ಯಾನು ಒಂಜೆ ಮತ್ತೆಲ್ಲ ಎನ್ನರು ಮೂಳೆಗೆ ಒಂಜೇ ಡ್ರೆಸ್ ಉಪ್ಪುನ ದಾದನ ಬಂದು ದಾದಂದು ಗೊತ್ತುಜ್ಜಿ ಯಾನು ಯಾಪ ವೀಡಿಯೋ ಮಲ್ಪರ ಪೋನಂಗುಂಡತ್ತೆ ಎನ್ನ ಡ್ರೆಸ್ ಅವೇ ಉಪ್ಪುಂಡು ಎಂಕ ಬೊಕ ಚೇಂಜ್ ಮಲ್ಪರ ಉದಾಸೀನ ಆಪುಂಡು. ಸೊ ಎನ್ನ ಒಂಜೇ ದಿನದ ವೀಡಿಯೋ ಆತು ಒಂದು ಬೇತೆ ದಿನದ ವೀಡಿಯೋ. 3 days later. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಸೊ ಇನಿಲ ತೊಲೆ ಎನ್ನ ಡ್ರೆಸ್ ಅವೇ ಉಂಡು ಅವೇ ವೀಡಿಯೋ ಮಲ್ತೊಂದುಲ್ಲೆ ಬಂದದ ಅದನ್ನು ಗೊತ್ತುಜ್ಜಿ ಎತ್ತಲೆ ಇತ್ತೆಲ್ಲ ಫ್ರೂ ಆವೊಂದುಂಡು ಯಾನು ಮಾಮಿನ ಬೀಲಂದು ಎದುರುಡು ಎನ್ನ ಹಸ್ಬೆಂಡ್ಲ ಪೋವೊಂದುಲ್ಲೆರ್. ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಸೊ ಏನಿಲ್ಲ ಎನ್ನ ಅವೇ ಡ್ರೆಸ್ ಮಲ್ಲೆಜಿ ಇತ್ತ ಪೋಯಿನಮ್ಮ ಇನ್ನೆಂಕುಲು ದೂರ ಪೋತಿನ ಪಂಡ ಇಂಚನೆ ತರಕಾರಿ ಕಂಡ್ರೆ ಪೂರ ಪೋತೀನಿ ತುಲೆ ಮಾಮಿ ಎದುರುಡು ಯಾನು ಪಿರಾವುಡು. ಮಾತ್ರ ತರಕಾರಿದಾಗಲು ಒಟ್ರಾಸಿ ರೇಟ್ ಪನೊಂತೇರು ಗ್ಯಾಸ್ಗ್ ರೇಟ್ ಜಾಸ್ತಿ ಆವೊಂದುಂಡು ಪಂದ್ ಮೊಕುಲು ತರಕಾರಿಗ್ಲ ರೇಟ್ ಜಾಸ್ತಿ ಮಲ್ತೊಂತೇರು. ಕಾಯಿ ಮುಂಚಿಗೆ 50 ರೂಪಾಯಿ ಪನೊಂದಿತ್ತೇರು 1/4 kg. ಸೊ ಬೊಕೊಂಜಿ ಶಾಪ್ದಾಯೆ ಎಂಕಲೆಗ್ 20 ರೂಪಾಯಿ ಕೊರಿಯೆ ಅರ್ಧ kg ಕಾಯಿ ಮುಂಚಿನ. ಸೊ ಆಂಡ್ ಇನ್ನಿತ್ತ ವ್ಲಾಗ್ನು ಇಡೆಗೆ ಎಂಡ್ ಮಲ್ಪೆ ದಯ ಪಂಡ ಎನ್ನ ಇಂಥ ವ್ಲಾಗ್ಡು ಖಾಲಿ ಮಾಮಿನ ಪಿರಾಡು ಪೋಪಿನನೇ ಇತ್ತುಂಡು. ಸೊ ಇಜ್ಜಿನಲ್ಲ ಯಾನು ಮಾಮಿನೊಟ್ಟು ಪೋಪಿನೇ ಜಾಸ್ತಿ.
ಅಂಚಾದ್ ಊರುಡು ಯಾನು ಮಾಮಿನ ಬೀಲನೆ ಊರುಡತ್ತ ಸಾರಿ ಬಾಂಬೆಡು. ಸೊ ಉಂದು ವಿಡಿಯೋ ನಿಗಲಿಗ್ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ. ನಾ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಓಕೆ ಬಾಯ್.